Tulu ಬಾಂಧವರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತುಳುವೆರ್ನ ಸತ್ಯದ ಗೊಬ್ಬು ಚೆನ್ನೆಮಣೆತ ಬಗ್ಗೆ ಒಂತೆ ತೆರಿಯೊನುಗ. ಆಟಿ ತಿಂಗೊಲ್ದ ಬೆಸರ್ ಕಲೆವೆರೆಗ್ ತುಳುವೆರ್ ಗೊಬ್ಬೊಂದುತ್ತಿನ ಚೆನ್ನೆದ ಗೊಬ್ಬುಗು ತುಳುವೆರ್ನ ಬದುಕುಡು ಒಂಜಿ ಮಲ್ಲ ಮಾನಾದಿಗೆ ಉಂಡು. ಪ್ರತಿಯೊಂಜಿ ಗೊಬ್ಬುಗುಲ ಒಂಜಿ ರೀತಿ ನೀತಿ ನಿಯಮ ಪಂಡುದು ಉಪ್ಪುಂಡು. ಅಂಚೆನೆ ತುಳುವೆರ್ನ ಸತ್ಯದ ಗೊಬ್ಬೂಂದು ಪುದರ್ ಪಡೆಯಿನ ಚೆನ್ನೆ ಗೊಬ್ಬೆರೆಗ್ಲ ಐತವೇ ಆಯಿನ ನಿಯಮೊಲು ಉಲ್ಲ. ಚೆನ್ನೆ ಆಟಿ ತಿಂಗೊಳ್ಡೇ ಗೊಬ್ಬುಡು. ಚೆನ್ನೆನ್ ಮೆಗ್ದಿ ಪಲಿ ಕಂಡನೆ ಬುಡೆದಿ ತಮ್ಮಲೆ ಅರ್ವತ್ತೆ ಮೆಗ್ಗೆ ಪಲೆಯೇ ಗೊಬ್ಬೆರೆ ಬಲ್ಲಿಂದ್ ಪನ್ಪಿನ ನಿಯಮೊಲು ಉಲ್ಲ. ಚೆನ್ನೆದಾಟೊಡು ಮುಖ್ಯವಾದ್ ಅರಸಾಟ ಬೊಕ್ಕ ಜೋಡು ಪೆರ್ಗ ಹೆಚ್ಚಾದ್ ಗೊಬ್ಬುವೆರ್. ಅಂಚೆನೆ ಅಜ್ಜಿನ ಕಾರ್, ಎಂಜಿಲು ಬಟ್ಟಲ್, ಎಕ್ಕಡಿ, ಸೂಳನಾಟ, ಕೊಪ್ಪಲ ಚೆನ್ನೆ, ಕೋಡಿಲ್ ಕಟ್ಟ ಇಂಚಿತ್ತಿನ ಗೊಬ್ಬುಲು ಉಂಡು. ಚೆನ್ನೆನ್ ಮಂಜೊಟ್ಟಿ ಅತ್ತುಡ ಪೊಂಗಾರ್ದ ಕಾಯಿಡ್ ಗೊಬ್ಬುವೆರ್. ದುಂಬುದ ಚೆನ್ನೆದ ಮಣೆತ ಪೊರ್ಲುನು ಪುಗರ್ರೆಗ್ ಶಬ್ದ ಯಾವಂದ್. ಮಣೆಟ್ ಒಟ್ಟುಗಾದ್ 14 ಗುರಿ ಉಪ್ಪುಂಡು. ಒಂಜೊಂಜಿ ಗುರಿಟ್ 4 ಕಾಯಿದ ಲೆಕ್ಕ ಬಲಸುದು ಆಟ ಸುರು ಮಲ್ಪುವೆರ್. ಪೆರ್ಗಾಂದ್ ಪಂಡ ಚೆನ್ನೆಯಾಟಡ್ ತಿಕ್ಕುನ ದಿಂಜ ಕಾಯಿದ ಗುಂಪು. ಲಟ್ಟೆಂದ್ ಪಂಡ ಜೋಡಿ ಕಾಯಿದ ಗುಂಪು. ಮುತ್ತೆಂದ್ ಪಂಡ ಮೂಜಿ ಕಾಯಿದ ಗುಂಪು. ಪೊರಿ ಪಂಡ ಚೆನ್ನೆದಾಟೊಡು ಸೋಪುನು. ಅರಸಾಟೊಡು 3 ಜನ ಗೊಬ್ಬೊಲಿ. ಜೋಡು ಪೆರ್ಗೊಡು 2 ಜನ. ಚೆನ್ನೆಗೊಬ್ಬೆರೆಗ್ ತಾಳ್ಮೆ ಅಗತ್ಯ. ಐಕಾದೆ ಆಟಿ ತಿಂಗೊಳ್ಡು ಬಡವುದ ಪೊರ್ತುಡು ನಮ್ಮ ಹಿರಿಯಕುಲು ಚೆನ್ನೆಗೊಬ್ಬೊಂದುತ್ತೇರು. ನರಮಾನಿಗ್ ಕಷ್ಟದ ದಿನಕುಲೆಡು ಮಾತ್ರ ತಾಳ್ಮೆ ಉಪ್ಪುನು ಅತೆ. ಸೋಲುಗೇಲು ನರಮಾನಿನ ಮನಸ್ಸುದ ಹದ ತಪ್ಪಾವುಂಡು. ಈ ಪಾತೆರ ಚೆನ್ನದಾಟೊಡ್ಲ ಸತ್ಯನೇ. ಚೆನ್ನೆಗೊಬ್ಬೆರೆ ಸುರು ಮಲ್ತಿ ಬೊಕ್ಕ ಗೊಬ್ಬುದ ನಶೆ ತರೆಕ್ ಏರುಂಡು. ಸೋಲು ಸಹಿಸೊನ್ನ ಶಕ್ತಿ ಉಪ್ಪೊಡು. ಸೋಲುಗೇಲುನು ಸಮಾನ ಬಾವೊಡು ತೂವೊಡು. ಇಜ್ಜಾಂಡ ಸಂಬಂಧ ಹಾಳಾಪುಂಡು, ಪಗೆ ಪುಟ್ಟುಂಡು. ಈ ವಿಷಯವಾದ ನಮ್ಮ ಹಿರಿಯಕುಲು ಪಾರ್ದನೊಡು ಕೆಲವು ಉದಾರ್ಮೆಲೆನ್ ನಂಕ್ ಕೊರ್ತೆರು. ಸಿರಿ ಪಾರ್ದನೊಡು ಸೊನ್ನೆ ಪಂಡಿನ ಪರಕೆನು ಮದತಿನ ಕಾರಣಗು ಬೆರ್ಮೆರು ಬಿರಣ ರೂಪೊಡು ಬತ್ತದು ಅತ್ತಾಂದಿನ ಪೊರ್ತುಡು ಅಬ್ಬಗದಾರಗಡ ಚೆನ್ನೆಗೊಬ್ಬಾವೇರು. ಪಲಿನು ಮೆಗ್ದಿ ಸೋಪಾವಲು. ಪಲಿ ಕೋಪೊಡು ಮೆಗ್ದಿನ ತರೆಕ್ ಚೆನ್ನೆದ ಮಣೆಟ್ ಹಾಕುವಲು. ಸೋತಿನ ಕೋಪೊಡು ಆಯಿನ ಅಚಾತುರ್ಯಗು ಮೆಗ್ದಿ ಪಲಿ ಜೀವ ಕಳೆವನೊಡಾಪುಂಡು. ಅಂಚಾದ್ ಮೆಗ್ದಿ ಪಲಿ ಗೊಬ್ಬೆರೆ ಬಲ್ಲಿ ಇಂದು ಪಣ್ಪೆರು. ಪಡುಮಲೆತ ಬಳ್ಳಾಲೆರು ಸತ್ಯದ ಗೊಬ್ಬು ಚೆನ್ನೆನು ಪೊರ್ತು ತತ್ತದು ತನ್ನ ಪಟ್ಟದ ಬುಡೆದಿನೊಟ್ಟುಗು ಗೊಬ್ಬುವೆರು. ಆಟೊಡು ಬಳ್ಳಾಲ್ತಿ ಗೆಂದುವೆರು. ಸೋತಿನ ಬೆಚ್ಚೊಡು ಬಳ್ಳಾಲೆರು ಮಣೆಟ್ ಹಾಕುದು ಬುಡೆದಿನ ಕೆರಿಯರಿಂದು ಪಣ್ಪಿನ ಕತೆ ಪಡುಮಲೆ ಬಳ್ಳಾಲೆರ್ನ ಸಂದಿಡು ಬರ್ಪುಂಡು. ಅಂಚಾದ್ ಚೆನ್ನೆದ ಗೊಬ್ಬುನು ಕಂಡನೆ ಬುಡೆದಿ ಗೊಬ್ಬೆರೆ ಬಲ್ಲಿ ಇಂದು ಪಣ್ಪೆರು. ದೇವು ಪೂಂಜನ ಕತೆಟ್ ಸೂಳೆ ಸಿದ್ದು ನೊಟ್ಟುಗು ಚೆನ್ನೆ ಗೊಬ್ಬುದು ನೇಮಗು ಬರಂದೆ ಜುಮಾದಿ ದೈವದ ಕೋಪಗು ಬಲಿಯಾಪಿನ ಪ್ರಸಂಗ ಬರ್ಪುಂಡು. ಮುಲ್ಪ ದೇವು ಪೂಂಜೆ ಆಟಿಡು ಚೆನ್ನೆಗೊಬ್ಬುದಿನಾತ್. ದಾಯಿ ಪಂಡ ಆಟಿಡು ತುಳುನಾಡು ರಾಜನ್ ದೈವೊಲೆಗ್ ನೇಮ ಕೋಲ ನಡಪುಜಿ. ಒಟ್ಟಾರೆ ಪನೊಡಾಂಡ ಚೆನ್ನೆ ಆನಿದ ಕಾಲೊಡು ಸತ್ಯನು ಗೆಂದಾದು ಧರ್ಮನು ಒರಿಪಾದು ನೀತಿನು ಬೆಳಗಾದು ಕೊರ್ತಿನ ಸತ್ಯದ ಆಧಾರ ಪತೊಂದು ಬತ್ತಿನ ಗೊಬ್ಬು ಉಂದು ಪಣೊಲಿ.